ಓಕೆ ಬಾಯ್ ಇತ್ತೈತ್ಯಾವು ಆ್ಯಂಡ್ ಒಂದು ಜಾತಿ ಸಮಯ ಪೋಯ್ಬೇಕ ನಾನು ಜಾತ ಪನ್ಕ ಪೂರ ಒಂದೇ ಸಮಯ ಪಂಡ್ರೆ ಆಪ್ ಜೊತೆ ಟೈಮ್ ಬೋಡ ಪೂರ ಇಟ್ಲ ಹಾಯ್ ಅಂದು ನಮ್ಮ ಉಪ್ಪುನ ಏರಿಯಾ ಈ ಮೆಟ್ ಇತ್ತೆ ಒಣಸ್ಗೆ ಬತ್ತಿತ್ತ ಯಾಪಲ್ಲ ಮಿಡ್ ನೈಟ್ ಆಪುಂಡು ಇನ್ನು ಒಂತೆ ಬೇಗ ಡ್ಯೂಟಿ ಕೊಂಚ ರೌಂಡ್ ಹಾಕೋ ಒಂದು ಬತ್ತಿತ್ತ ರೌಂಡ್ ಹಾಕೋ ಒಂದು ಬನ್ನಾಗ ಆ್ಯಕ್ಚುಲಿ ದಾದ ಬಂದ್ಪನಿ ಪಕ್ಕಡೆ ವೀಡಿಯೋ ಬನ್ಪುಜಾಡಿ ಯಾಪಲ್ಲ ಮಂತಿನ ಒಟ್ಟಾರೆ ಪಾಡುಜಿ ವೀಡಿಯೋ ಮಂತಿನಿ ಬಂಡ ಒಂತೆ ಸ್ಟಾರ್ಟ್ ಅನ್ಬೋದು ಬಂಡ ಅವೇನೊಂದು ಕನ್ನಡ ಡೈಲಾಗ್ ಉಂಡತೆ ದೂರಕ್ಕೆ ಬೆಟ್ಟು ಕಾನು ಬೆಟ್ಟ ನುಣ್ಣಗಿರುತ್ತೆ ಹತ್ರ ಹೋಗಿ ನೋಡಿದ್ರೆ ತಿಳಿಯುತ್ತೆ ನಂಚನೆ ಸೊ ಮಸ್ತ್ ಜನ ಇಂದ ಕೇಂಡೇರು ದುಬೈಡುಲ್ಲ ಮಾರ ಯೂಟ್ಯೂಬ್ ಮಂತೊಂದು ಉಪ್ಪುವ ಇನ್ಸ್ಟಾಗ್ರಾಮ್ದು ಉಪ್ಪುವ ಫುಲ್ ಬಿಂದಾಸ್ ಅದು ಉಪ್ಪು ಮಾರ ಅಂದು ಇವಾಗ ಕೆಲವರು ಜಾಬ್ಗೆ ಬರೋಕೆ ಏನೊಂದು ಉಪ್ಪಿರು ಅವು ಜಾಬ್ ಒಂದು ಸೊ ಮೂಲು ಜಾಬ್ ನೋಡಿ ಪಂಡ ಆತ ಈಸಿ ಇಜ್ಜಿ ರೆಫರ್ ಇಜ್ಜಿ ಅಂದೆ ಯಾನ್ಲ ಫಸ್ಟ್ ಬತ್ತು 4 months ಮಸ್ತ್ ಎಳೆದಾಡಿದೆ ಜಾಬು ಪಂಡ ಯಾನ್ಲ ಒಂಜಿ 2 ಜಾಬ್ಗೆ ಪೋತೆ ಒಂಜಿ ಮಧ್ಯಾಹ್ನ ಊಟ ಪೋತೆ ಐದು ಬಕ್ಕ ಒಂಜಿ 2 ದಿನ ಪೋತೆ ಅಲ್ಲ ಜಾಬ್ ಎಲ್ಲ ಸೆಟ್ ಆಯ್ಜಿ ಬೊಕ್ಕ ಎಣ್ಣನೆ ಎಫರ್ಟೆಡ್ ಜಾಬ್ ದಿಕ್ಕ ನಿಂಕ್ ರೆಫರಿಂದ ಏರ್ಲ ಇಜ್ಜಾಡ್ ಮುಲ್ಪ ಲೆಪ್ತೇರ್ ಪಂಡ ಮುಲ್ತ ಹೆಲ್ಪ್ ಮಾಡ್ತಾರೆ ಕೆಲವರು ಮಂತಿಜೀರಿಂದ ಇಜ್ಜೆ ಆ್ಯಂಡ್ ಜಾಬ್ ದಿಕ್ಕಿನ ಎಣ್ಣನೆ ಎಫರ್ಟೆಡ್ ಓನ್ ಎಫರ್ಟೆಡ್ ಅವು ಬಿಟ್ಟ ಬೇತೇರ್ನೆಲ್ಲ ರೆಫರ್ಡ್ ಹತ್ತು ನಾವು ಕೆಲವೊಂದು ಕುಲ್ಲರ ಲೆಪ್ಪರೆ ಪೂರ ಎಫರ್ಟ್ ಮಂತೆ ಅದು ಹೆಲ್ಪ್ ಮಂತೇರು ಆ್ಯಂಡ್ ಹೇತ್ ಮಂತನಲ್ಲ ಸೊ ಪೂರೆಲ್ಲ ಒಂಜಿ ನೆಪ ಆತೆ ಆ್ಯಕ್ಚುಲಿ ನಮ್ಮ ಲೈಫ್ ದಾದ ಆವಡ್ದುಂಡ ಅವು ಆಪುಂಡು ಪೂರೆಲ್ಲ ಒಂಜಿ ನೆಪ ಆತೆ ಅಕ್ಲೇರ್ದ ಹತ್ರನೇ ಅವು ಆಂಡು ಮುಕ್ಲೇರ್ದ ಹತ್ರ ನಿಂದು ಆಂಡು ಪಂಡ್ರೆ ಆಪುಚ್ಚಿ ಸೊ ಪೂರೆಲ್ಲ ಒಂಜಿ ನೆಪ ಆತೆ ಅಂಚ ಅದು ಬೊಕ್ಕದಾದ ಪಂಡ ಇತ್ತು ದುಬೈಡುಲ್ಲ ಅಂಬುರಡಿ ಊರು ಬತ್ತಿತ್ತ ಜಸ್ಟ್ 15 days ಮಾತ್ರ ಊರು ಹಿಡಿತೀನಿ ಪೂರಡೆ ಪೋಯರ ಆಯ್ಜಿ ಪೋಯರ ಮನಸ್ಸಲ್ಲ ಇಜ್ಜಂಡು ಸೊ ಏತು ಬೋಡು ಆತು ಪೋದು ಪಿರ ಬತ್ತೆ 15 days ಸೊ ಊರಿಗೆ ಪೋದು 15 days ಬರ್ಪುಣಕ್ಲು ಪಂಡ ನಿಕ್ಕಲು ನಂಬಾಯರು ಯಾಪಂಡ ಊರಿಗೆ ಪೋಡು 1 month ಅಲ್ಲ ಕುಲ್ಲು ನಮ್ಮ 15 days ಬೈದ ಓತಿನೇ ಒಂಜಿ ಕಾರಣ ಅಂತಾರೆ ಅಂಚ ಅದು ಪಿರ ಬತ್ತ ಒಂಜಿ ಬೇಲೆಗೆ ಬೋದಿತ್ತ ಅಂಚ ಬೇಲೆ ಆಯ್ಜಿ ಅಂಚ ಬಕ್ಕ ಪಿರ ಬತ್ತ ಬೊಕ್ಕದಾದ ಪಂಡಿತ ಪಣದು ಪೇರು ಊರಿಗೆ ಬೈದೆ ತಿಕ್ಕದಿಜೆ ದುಬೈಡೊಲ್ಲೆ ಅಂಚ ಪೂರ ಬಣ್ಣ ಪೂರನ ಅಭಿಪ್ರಾಯ ಒಂಜಿ ಒಪ್ಪುಜಿ ಒಂಜಾತು ಜನಕ್ಕೂ ಒಂದೊಂದು ರೀತಿ ಬಂದ್ಪೇರೆ ಅನ್ನ ಪೂರೆಲ್ಲ ನಮಗೆ ಏನೊಂದು ಪರಾಪುಜಿ ಯಾಪಂಡ ರಿಯಾಲಿಟಿ ದಾದಂದು ನಮಗೆ ಗೊತ್ತಪ್ಪಣಿ ಬೇಸಕ್ಲೆ ಗೊತ್ತಪ್ಪುಜಿ ಸೊ ವಿಡಿಯೋ ತೋದು ಒಲ ಒಂಜಿಲ್ಲರು ಬಂದು ಅಂಚ ಪಣ್ ಪೆರುದಕ್ಕೆ ಅವು ಆಕಳ ಥಿಂಕಿಂಗ್ ಆಕಳು ಎನ್ನು ನಂಚನೆ ಉಪ್ಪುಂಡು ಸೊ ನಮಗೆ ದಾದ ಬಂಡೆ ಆಪುಜಿ ರಿಯಾಲಿಟಿ ಆಕಳ ದೂದು ಉಪ್ಪುಜಿರು ಸೊ ಆಕಳೆಲ್ಲ ತಪ್ಪದ್ದು ಅಂಚ ಅದೇ ನಾನು ಪನ್ಪುನಕ್ಲೆ ನೇರ್ಲೆರೆಲ್ಲ ಅಂಚ ಅದು ಪನ್ಪುಜಿ ಒಕ್ಕದಾದ ಬಂಡ ಐಕ್ಕನೈಕ್ ಪೂರ ಕೆವಿಕೊರೆಲ್ಲ ಆಪುಜಿ ದಾಯಪಂಡ ರಿಯಲ್ ಆದ ಲೈಫ್ ದಾದ ಅಂಡ್ ತೆರಿಯೋನೇರಿಂದ ಲೈಫ್ ತೆರಿಯೋನೇರ ಏಜ್ ಬೋಡಿಂದಿಜ್ಜಿ ಸೊ ನಮಕ್ ಅನುಭವನೇ ಉಪ್ಪುಂಡು ಸೊ ಒಂಜಾತ್ ಅನುಭವ ಆದ ಉಪ್ಪುಂಡು ಒಂಜಾತ್ ದಾದ ಅವೇತೋ ಅನುಭವ ಆದ ಉಪ್ಪುಂಡು ಬೇತೆ ಸೊ ಲೈಫ್ ದಾದ ಅಂದು ತೆರಿಯೋಂಡ ನಮಕ್ ಅಕ್ಲ ಮುಕ್ಲ ಪಾತ್ರ ಪೂರಕ್ಕೆ ಏನು ಅವಶ್ಯಕತೆ ಉಪ್ಪುಜಿ ನಮ್ಮದಾದ್ರೆ ನಮಗೆ ಗೊತ್ತಿತ್ತಿಲ್ಲ ಅಂಡ್ ಅದೇ ಬೊಕೊಂಜಿ ದಾದ ಪಂಡಿ ಯೂಟ್ಯೂಬು ಇನ್ಸ್ಟಾಗ್ರಾಮ್ ಪೂರ ಉಪ್ಪತ್ತೆ ಅಂಚಾದ ಜನಕ್ಕಲು ಎನ್ನುನೆಲ್ಲ ಸಹಜ ಬಿಂದಾಸ್ ಅದು ಪಂಚ ಇಂಚ ಅಂದು ಸೊ ಲೈಫ್ ಬಿಂದಾಸ್ ಅದೇ ಉಪ್ಪುಡು ಇತ್ತೊಪ್ಪುನ ಕ್ಷಣ ಬೊಕ್ಕ ಉಪ್ಪುಂಡ ಅಂದು ಬಂಡ್ರೆ ಆಪುಜಿ ಈ ಕ್ಷಣ ಇತ್ತೇನೆ ತಿಕ್ಕುನಿ ಜನ್ಮಡ್ಲ ತಿಕ್ಕುಜಿ ಈ ದಿನ ಪೂರ ಈ ಕ್ಷಣ ಇತ್ತೇನೆ ತಿಕ್ಕುನಿ ಲೈಫ್ ಯಾಪಲ್ಲ ತಿಕ್ಕುಜಿ ನಮಕ್ ಅಂಚಾದ ಬಿಂದಾಸ್ ಅದೇ ಉಪ್ಪುಡು ಆಪುಂಡು ಪಕ್ಕಡೆ ವೇಸ್ಟ್ ಮನ್ಪುಂದಾಯ ಲೈಫ್ನು ಅದೇ ಕೊಂಜಾತ್ ಸ್ಟ್ರೆಂತ್ ಈಗೋ ಪೂರ ಅಂತ ಬರ್ಕೊಂಡು ಉಪುರ ದಾಳ ಇಜ್ಜಿ ಸೊ ಲೈಫ್ನ ಕರೆಕ್ಟ್ ಅದು ತೆರಿಯೊಂಡ ಈ ಸ್ಟ್ರೆಂತ್ ಈಗೋ ఒక ಕೆಲವೊಬ್ಬರು ಉಂಡದು ಇತ್ತದ ರಾಜಕೀಯ ಅವು ಇಂದು ರಿಲಿಜಿಯನ್ ಕ್ಯಾಸ್ಟ್ ನಮ್ಮ ಅಂಚಿನ ಟಿಜ್ಜ ನಮ್ಮನ್ನು ತೆರಿಯೋಣ ಅಂಡ ಜಸ್ಟ್ ಪೂರ ಬುರ್ದು ಬ್ಲ್ಯಾಂಕ್ ಮೈಂಡ್ ಇಡು ಭೂಮಿದ ಮಿತ್ತುಪ್ಪು ಜೀವಿ ಆದ ಬಲೆ ಅವು ಬುರ್ದು ನಿಕ್ಲ ಥಿಂಕಿಂಗ್ ನಮ್ಮನ್ನು ತೆರಿಯೋಣ ಅಂಡ ನಮ್ಮದಾದ ಅನ್ಪರ್ಲ ಆಪುಜಿ ಅವು ನಿಕ್ಲ ಥಿಂಕಿಂಗ್ ನಮ್ಮದಾಲ ಮನ್ಪರ ಆಪುಜ ಇಕ್ ಒಂಜಿ ಜೀವಿ ಆದ ಬರ್ತಾರೆ ಮನುಷ್ಯ ಜೀವಿ ಆದಿ ಅಪ್ಪಾಂಡ ನಮ್ಮನ್ನು ತೆರಿಯೋನಲ್ಲಿ ಸೊ ನಮ್ಮನ್ನು ತೆರಿಯೊಂದು ನಿಕ್ಲಿಗೆ ದಾಲ ಆರ್ಲಜ್ಜಿ ನಮ್ಮ ಒಂಜಿ ಕಾಂಜಿ ಪಿಂಜಿ ತೆರಿಯೊಂದು ದಾದ ಆವಡ್ ಅದೇ ದಾಲ ಆವಡ್ಚಿ ನಮ್ಮನ್ನು ತೆರಿಯೊಂದು ನಮ್ಮ ಕಾಲಿ ನಮ್ಮ ಇಟ್ಟು ನೆಟ್ಟು ಒಂಜೇ ವೇಟ್ ಪೋಯಾರ ಆಪುಜಿ ನಮ್ಮ ತೆರಿಯೋಣ ಅಂಡ ಒಂಜಿ 4 ಎನ್ಮ ವೇಟ್ಲ ಪೋವಡ್ ಆಪುಜಿ ಒಂಜಾತ್ ಕೆಲವು ವರ್ಷ 1000 ವರ್ಷ ಪಿರವುಲ ಪೋವಡ್ ಆಪುಂಡು ಪೂರ ತೆರಿಯೋಣ ಆಪುಂಡು
ಆಂಡ ಐನು ಪೂರ ತೆರವು ನಂಚಿನ ಕೆಪಾಸಿಟಿ ಕೆಲವರ ಉಪ್ಪುಜಿ ಆಂಡ ಎಂಕಲ ಇಜ್ಜಿ ಆಂಡ ತೆರವಿನ ಪ್ರಯತ್ನ ಮನ್ಪುವೆ ಆ ಪ್ರಯತ್ನ ನಡಪುವೆ ಆ ಒಂಜಿ ಕೆಪಾಸಿಟಿ ಅಣ್ಣ ಉಂಡತ್ತ ಯಾವು ಬೇತೆ ಡೊಂಬರಾಟಕ್ಕೆ ಪೂರ ನಮ್ಮ ಒಂದು ಇಜ್ಜ ಓಡೆ ಮುಟ್ಟ ಬಣ್ಣ ಇತ್ತೆ ಟ್ರೋಲ್ ಪೇಜ್ದಾಗ ನಮ್ಮ ವೀಡಿಯೋ ಫುಲ್ ಉಂಡು ಅಂದರೆ ಟ್ರೋಲ್ ಮಂತಿಜೀರು ಟ್ರೋಲ್ ಮನ್ಪುಣಂಚಿನ ವೀಡಿಯೋ ಎಲ್ಲ ತಿಕ್ಕದಿಜ್ಜಿ ಏತ್ತೊಂದು ಜನ ಟ್ರೋಲ್ ಆಪ ನಮ್ಮ ಟ್ರೋಲ್ ಆಪುಜ ಬಟ್ ಅಂಚಿನ ವೀಡಿಯೋ ನಮಗೆ ದಿಕ್ಕುಜಿ ನಮ್ಮ ಪುನಃ ಕಂಟೆಂಟ್ ಪೂರ ಟೈಮ್ ಪಾಸ್ಗೆ ಅದು ಮರ್ಲಿಕ್ಕೆ ಅದಕ್ಕೆ ಐಟೊಂಜಿ ಮೆಸೇಜ್ ಪುನಃ ಬಂದರೆ ಆಪುಜಿ ಒಂದು ಎಡ್ಡೆ ಒಪ್ಪುಂಡು ಕಂಟೆಂಟ್ ಎಡ್ಡೆ ಒಪ್ಪುಂಡು ಅದೇ ಓಕೆ ಬಾಯ್ ಇತ್ತ ಯಾವು ಆ್ಯಂಡ ಒಂಜಾತ್ ಸಮಯ ಪೋಯ್ಬೇಕ ನನೊಂದು ಜಾತ ಪನ್ಕ ಪೂರ ಒಂದೇ ಸಮಯ ಪಂಡ್ರೆ ಆಪು ಜೊತೆ ಟೈಮ್ ಬೋಡ ಆಪು ಪೂರ ಇಟ್ಲ